ಇನ್ನು ನಮ್ಮ ಕಂಪ್ಯೂಟರ್ ಈತು ಮಿತ್ತು ಬೋಂಡಲ್ಲ ಕಂಪ್ಯೂಟರ್ ಕಲ್ತನ ಜೋಕ್ಲೆ ಗೊತ್ತುಂಡು ಐಟ್ ಆದೇಶ ಕೊರ್ಪುನಂಚಿನ ಒಂಜಿ ಭಾಗ ಉಂಡು ಐಕ್ ಮದರ್ ಬೋರ್ಡ್ ಒಂದು ಬುದರದೀತೇರುತ್ತಲೆ ಆಲೋಚನೆ ಮಲ್ಪುಲೆ ಐಕೋಸ್ಕರ ಆ ಅಪ್ಪೆನ ಅಂದು ಏಪೋಗಲ ನಮ್ಮ ಮರಪುಣಂಚಿನ ಪರಿಸ್ಥಿತಿ ಪರಿಹಾರ ಬಲ್ಲಿ ಮುನನಿ ದೇಲಡಿದಾನಂಡ್ 11ನೇ ಕ್ಲಾಸ್ ದ ಹುಡುಗಿ ಆಯನ ಜೋಸ್ತಿನ ಟಾಯ್ಲೆಟ್ ಇಡಿ ಚೂರಿ ಬಾಡ್ದು ಗೆರಿ ತಾಯಂದು ದೂನಾಗ ಆಯ್ಕೆ ಶಾಲೆಗೆ ರಜೆ ದಿಕ್ಕೋಡಾಂಡಿಗೆ ಶಾಲೆಗೆ ರಜೆ ದಿಕ್ಕದು ಪರೀಕ್ಷೆ ದುಂಬು ಬೋಡಾಂಡಿಗೆ ಎಲ್ಲಿ ಪ್ರಾಯಡು ನಮ್ಮ ಜೋಕ್ಲಿಗೆ ದಾಯ ಕ್ರಿಮಿನಲ್ ಮೈಂಡ್ ಬರೋದುಂಡು ಬಂಡದು ಶಿಕ್ಷಣ ತಜ್ಞರು ಪೂರ ಸೇರಿದೀನಿ ಆಲೋಚನೆ ಮಲ್ಪನಾಗ ಅಕ್ಲೆಗೆ ದಿಕ್ಕಣಂಚಿನ ಉತ್ತರ ಇಂಚಿನ 12 ವರ್ಷದ ಐದ ಬಾಲೆ ಒಯ್ನು ತೂಪುಂಡ ಒಯ್ನು ಕೇನುಂಡ ಅವೈತ ಮೆದುಳುಡು ದಾಖಲೆ ಆಪುಂಡು ರಿಜಿಸ್ಟರ್ ಆಪುಂಡು ಐಕ್ ಎಲ್ಲಿ ಅಪ್ಪುಣಗ ಎಡ್ಡೆ ಮ್ಯೂಸಿಕ್ ಕೇಳಲಿ ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಡಿಗ್ರಿ ದಾಖಲೆಗೆ ಮಾತಾಡಗಳ ಕೊಡ್ತುಂಡು MUSIC ಮ್ಯೂಸಿಕ್ ಸುರುತ್ತ ಎಂ ದೆಪ್ಪುಲೆ ಸುರುತ್ತ ಎಮ್ಮೆಂಚಿನ ಮೆಲೋಡಿ ಆ ಮೆಲೋಡಿನ ದೆಪ್ಪುಲೆ ಬೊಕ್ಕ ಒರಿಪುಣೆ ಯು ಸಿಕ್ ಬಂಡ ನೀನು ರೋಗಿಂದೆ ಅರ್ಥ ಐಕ್ BM ಸ್ಪೀಚ್ ಗೆ